ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/3/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಳಿ ಸರ್ವಿಸ್ಡು ಏಪಲ ಸುಸ್ತಾಯರ ಬಲ್ಲಿ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಬಾಬಾ ಎಂಚಿನನು ತೆರಿಪವೇರು ಐನು ಕಾರ್ಯಡು ಕನವಡಾಪುಂಡು. ಪ್ರಶ್ನೆ: ಬಾಬಾ ವಾ ಜೋಕ್ಲೆಡ್ದು ಸದಾ ಸಂತುಷ್ಟಾದುಪ್ಪೇರು? ಉತ್ತರ: ಏರು ತಮ್ಮ ಸೇವೆನು ಅಕುಳ್ಳೆ ಮಲ್ತೊನುವೆರು, ಬಾಬಾನು ಅನುಸರಣೆ ಮಲ್ಪೇರು, ಸುಪುತ್ರಾದುಪ್ಪೇರು. ಬಾಬಾ ತೆರಿಪವನಂಚಿನ ಮಾರ್ಗೊಡು ನಡತೊಂದುಪ್ಪೇರು. ಅಂಚಿನ ಜೋಕ್ಲೆಡ್ದು ಬಾಬಾ ಸಂತುಷ್ಟಾದುಪ್ಪೇರು. ಬಾಬಾ ಪನ್ಪೇರು ಜೋಕ್ಲೆ ತಮ್ಮ ಮಿತ್ತು ಏಪಲ ಕೃಪಾಹೀನ ಆದುಪ್ಪೆರಬಲ್ಲಿ ನಿಕ್ಲೆನು ಎಚ್ಚರಿಕೆಡ್ದು ದೀವೊಂಡ್ರೆ ತಮ್ಮ ಗುರಿತ ಚಿತ್ರೋನು ಜೇಬುಡು ದೀವನೊಡಾಪುಂಡು. ಪಂಡ ನಿಕಲ್ನ ಉದ್ದೇಶ ಗುರಿನು ಎಂಚಿನ ಚಿತ್ರೋಂಡೈನು ಜೇಬುಡು ದೀವೊಡಾಪುಂಡು. ಅಂಚನೆ ఆయన ಗಡಿ ಗಡಿ ತೂವೊಂದಿತ್ತರುಡ ಮಸ್ತು ಖುಷಿ ಇಪ್ಪುಂಡು. ರಾಜ್ಯ ಭಾಗ್ಯದ ನಶೆಟುಪ್ಪುಲಿ. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಏರ್ನ ಮಹಿಮೆಯನ್ನು ನಿಕುಲು ಜೋಕುಲು ಕೇನೊಂದುಲ್ಲರೋ ಅಕುಲು ತಮ್ಮ ಎದುರುಡು ಕುಳ್ದು ರಾಜಯೋಗನು ಕಲ್ಪವಂದುಲ್ಲೆರು. ಏರ ಆಂಡಲ ಒವ್ವೇ ಕಾರ್ಯನು ಮಲ್ತು ಪೋಯರು ಪಂಡಿತ್ತಂಡ ಐದು ಬೊಕ್ಕ ಅಕಲ್ನ ಮಹಿಮೆಯನ್ನು ಗಾಯನ ಮಲ್ಪೊಡಾಪುಂಡು. ಎಂಚ ಶಂಕರಾಚಾರ್ಯರು ತಮ್ಮ ಸನ್ಯಾಸ ಧರ್ಮನು ಸ್ಥಾಪನೆ ಮಲ್ತು ಪೋಯಿರು. ಐದು ಬೊಕ್ಕ ಖಂಡಿತ ಮುಲ್ಪಾಕಲ್ನ ಅತ್ತಂಡ ಅರ್ನ ಮಹಿಮೆಯಾಪುಂಡು. ಸನ್ಯಾಸ ವಂಶ ಪಂಡು ಪನ್ಪುಜಿರು. ಅನ್ಯ ಧರ್ಮಡು ರಾಜರ್ನ ವಂಶ ನಡಪುಂಡು. ಸನ್ಯಾಸಿಲಿಡ ರಾಜರ್ನ ವಂಶ ನಡಪುಜಿ. ಎಂಚ ಕ್ರಿಶ್ಚಿಯನ್ನರ್ನ ರಾಜ್ಯ ನಡತಂದುಪ್ಪುಂಡು. ಧರ್ಮಲ ಉಂಡು, ರಾಜ್ಯಲ ಉಂಡು. ಎಂಚ ಈ ಧರ್ಮಲ ಉಂಡು ಅಂಚನೆ ರಾಜ್ಯಲ ಉಂಡು ಅಕಲ್ನ ಚಿತ್ರೋನು ಸಹ ಮಲ್ಪೊಡಾಪುಂಡು. ತಿರ್ತಿಡು ರಾಜಯೋಗದ ತಪಸ್ಸುನು ಮಲ್ತೊಂದುಲ್ಲೆರು. ಮಿತ್ತಿಡು ರಾಜ್ಯದ ಚಿತ್ರ ಉಂಡು. ರಾಜ್ಯೊಡ್ಲ ಸಹ ಮುಲ್ಪದ ಚಿತ್ರೋಣೆ ಕೊರ್ತೆರು. ಭವಿಷ್ಯೋಡ್ಲ ಅವೇ ನಾಮ ರೂಪ ಉಪ್ಪುನಂಚಿನ ಚಿತ್ರ ಕೈಕ್ ಬರ್ರೆ ಸಾಧ್ಯಚ್ಚಿ. ಎಂಕುಲು ಇತ್ತೆ ರಾಜಯೋಗನು ಕಲ್ತೊಂದುಲ್ಲ ಪಂಡು ನಿಕುಲಿಗೆ ಗೊತ್ತುಂಡು. ಐದು ಬೊಕ್ಕ ಕಿರೀಟಧಾರಿಯಾದ ರಾಜ್ಯನು ಮಲ್ಪ ಅಲ್ಪ ನಾಮರೂಪ ಮಾತಲ ಬದಲಾದುಪ್ಪುಂಡು. ಈ ಚಿತ್ರೋನು ಸಹ ಜೋಕುಲು ತಮ್ಮ ಕೈತಳು ದೀವನೊಡಾಪುಂಡು. ಭವಿಷ್ಯಡು ಎಂಕುಲು ರಾಜ್ಯ ಪದವಿನು ಪಡೆಪಂದು ಜೋಕುಲೆ ಗೊತ್ತುಂಡು. ಏರು ಮಾತ ಬ್ರಾಹ್ಮಣ ಕುಲಭೂಷಣರುಲ್ಲಿರೋ ಅಕಲಿಗೆ ನಿಶ್ಚಯ ಉಂಡು. ನಿಶ್ಚಯ ಅಂತೂ ಮಾತೆರುಗಳೈತುದೇ ಉಂಡು ಪನ್ಪೆರು. ಎಂಕುಲು ಶ್ರೀ ನಾರಾಯಣನು ಒರಿಸವ ಐದವರ ರಾಜಯೋಗದ ಚಿತ್ರ ಅಂಚೆನೆ ಮಿತ್ತಿರು ರಾಜ್ಯದ ಚಿತ್ರ ಅಂಚ ಐತ ಮಿತ್ತು ಶಿವಬಾಬನ ಚಿತ್ರ ಒಪ್ಪಡು. ಇಂದಿಟ್ಟು ವ್ಯತ್ಯಾಸನು ತೆರಿಪವಡು. ಅಕುಲು ಶಂಕರಾಚಾರ್ಯರು ಭಗವಂತ ಶಿವಾಚಾರ್ಯ ಬೇರು ಜ್ಞಾನಸಾಗರ ಆದುಲ್ಲೇರು. ಶಂಕರಾಚಾರ್ಯ ಜ್ಞಾನ ಪನ್ಪುನಂಚಿನ ಜ್ಞಾನವಂತ ಆದುಲ್ಲೇರು. ಅಕುಲು ಒಯ್ತ ಜ್ಞಾನ ಪನ್ಪೆರು. ಹಠಯೋಗಿ ಕರ್ಮ ಸನ್ಯಾಸಿಯಾದ ಮಲ್ಪೆರ ಜ್ಞಾನನು ತೆರಿಪೇರು. ಐತ ಚಿತ್ರನೇ ಬೇತೆಯಾದುಂಡು. ಅಕಲ್ನ ಆಸನನೇ ಬೇತೆಯಾದುಂಡು. ಐತ ಮಿತ್ತು ಅಕಲನೇ ಚಿತ್ರನು ಮಲ್ಪೊಡು. ಹಠಯೋಗಿ ಹಾಸನ ಕಾವಿ ಬಟ್ಟೆ ತರೆ ಬೋಳಿಸೈನವು ಈ ರೀತಿ ಚಿತ್ರನು ತೊಜ್ಪವಡು. ಅಪಗ ವ್ಯತ್ಯಾಸ ಸಿದ್ಧ ಆದುಪ್ಪುಂಡು. ಅಕಲ್ನ ಪುನರ್ಜನ್ಮ ಮುಲ್ಪನೇ ಆಪುಂಡು. ಈ ಪಾತೆರದ ಬಗ್ಗೆ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ನಿಕುಲು ಮಸ್ತ್ ಕೆಲಸ ಆತನ ಸರ್ವಿಸ್ ಮಲ್ಪೊಲಿ. ಆಂಡ ಕೆಲವರಾತೆ ಇಂಚಿನ ಪುರುಷಾರ್ಥ ಮಲ್ಪೇರು. ಮಾಯೆ ಸರ್ವಿಸ್ಡು ಮಸ್ತ್ ಸುಸ್ತು ಮಲ್ಪುಂಡು. ಮಸ್ತ್ ಮೋಸ ಮಲ್ಪುಂಡು. ಐದವರ ಸನ್ಯಾಸ ಧರ್ಮದ ಚಿತ್ರನು ತಯಾರು ಮಲ್ತದ್ದು ಬರೆಯೋಡಾಪುಂಡು. ಶಂಕರಾಚಾರ್ಯ ಮೂಲಕ ಸ್ಥಾಪನೆಯಾಪುನ ಹಠಯೋಗ ಕರ್ಮ ಸನ್ಯಾಸ ಅಂಚೆನೆ ಏಪ ಪ್ರಾರಂಭಾಂಡು. ಏಪ ಪೂರ್ಣಾಪುಂಡು. ನಿಕುಲು ಪ್ರತಿಯೊಂಜಿ ಧರ್ಮದ ದಿನಾಂಕ ಸಂವತ್ಸರದ ಸಹಿತ ಆಯಸ್ಸನ್ನು ಪನುಲಿ. ಮಾತೆರ್ನಲ ಮಠ ಪಂಥ ಅತನ ಧರ್ಮ ಒಂಜೇ ಸಮಯಡು ಪೂರ್ಣಾದು. ಇಂಚಿನ ಪಾತೆರದ ಬಗ್ಗೆ ವಿಚಾರ ಸಾಗರ ಮಂಥನ ಮಲ್ತರ್ದು ಬೊಕ್ಕ ಕಾರ್ಯಡು ಕನವಡಾಪುಂಡು. ವ್ಯತ್ಯಾಸನು ತೊಜಿಪವಡು. ಅವು ಶಂಕರಾಚಾರ್ಯ ಸ್ಥಾಪನೆ, ಇದು ಭಗವಂತ ಶಿವಾಚಾರ್ಯ ಸ್ಥಾಪನೆ. ಈ ರಾಜಯೋಗ ಅರ್ಧಕಲ್ಪ ನಡಪುಂಡು. ಏಪ ಹಠಯೋಗದ ವಿನಾಶವಾದ ಅಂಚನೆ ರಾಜಯೋಗದ ಸ್ಥಾಪನೆ ಆಪುಂಡು. ಅಪಗನೆ ಶಿವಬಾಬಾ ಬರ್ಪೇರು. ಐದವರ ಆ ರೀತಿ ಯುಕ್ತಿಡು ಚಿತ್ರೋನು ಮಲ್ಪೊಡು. ಆ ಹಠಯೋಗ ದ್ವಾಪರೊಡ್ದು ಕಲಿಯುಗದ ಅಂತ್ಯ ಮುಟ್ಟ ನಡಪುಂಡು.
ರಾಜಯೋಗರ್ದು 21 ಜನ್ಮದ ರಾಜಧಾನಿ ನಡಪುಂಡು 5 ಬೊಕ್ಕ ಬರೆಯೋಡು ಅವು ಹಠಯೋಗವಾದುಂಡು ಐಟ್ ಇಲ್ಲು ಮಠನು ಬುಡೋಡಾಪುಂಡು ಇಂದೆಟ್ಟು ಪೂರ್ಣ ಪರತ್ತು ಸೃಷ್ಟಿದ ಸನ್ಯಾಸನು ಮಲ್ಪೊಡಾಪುಂಡು. ತಮ್ಮ ಪ್ರತಿಯೊಂಜಿ ಚಿತ್ರಡು ಬರವಣಿಗೆ ಪಡು ಬೇತೆ ಒವ್ವೆ ಚಿತ್ರಲ ಈ ರೀತಿ ಬರವಣಿಗೆ ಇರ್ದು ಉಪ್ಪುಜಿ ನಿಕುಲು ದಿನಾಂಕದ ಸಹಿತ ಮಾತೆಲ್ಲ ತೆರಿಯೊಂದರು. ಐದವರ ಇಲ್ಲಲ್ಲ ರಾಜಯೋಗ ಅಂಚನೆ ರಾಜ್ಯ ಭಾಗ್ಯದ ಚಿತ್ರವನ್ನು ತೂದು ನಸೇರೋಡು. ನಿಕುಲು ದೇವತೆಲ್ನ ಚಿತ್ರಗೂ ಕೈ ಜೋಡಿಸವನ ಅವಶ್ಯಕತೆ ಇಜ್ಜಿ ನಿಕುಲು ಸ್ವಯಂ ಅವೇ ರೀತಿ ಆಪರು. ಐದವರ ಎದುರುಡು ಚಿತ್ರವನ್ನು ತೂಲೆ ಕುಶಿತ ನಶೇರುಂಡು ಅಂಚನೆ ಮನಸ್ಸು ಪನ್ಪನ ದರ್ಪಣುಡು ತಮ್ಮ ಮೋನೆನು ಸಹ ತೂವನುಡಾಪುಂಡು. ಯಾನು ಅಂಚಿನ ಶ್ರೀನಾರಾಯಣನು ಅತ್ತನ ಶ್ರೀ ಲಕ್ಷ್ಮಿನು ವರಿಸರೆ ಯೋಗ್ಯನೇ ಆದಿಜ್ಜಿಂದಿತ್ತಂಡ ನಾಚಿಕೆಯಾಪುಂಡು. ಏರು ಯೋಗುಡಿತಿದು ವಿಕರ್ಮ ವಿನಾಶ ಮಲ್ತೊನೆರು ಅಕುಲೆ ಈತು ಎಡ್ಡ ಪದವಿನ ಪಡೆಯುಲಿ. ಇದು ಭವಿಷ್ಯಗಾದು ವಿದ್ಯೆಯಾದುಂಡು ಬೇತೆ ಮಾತ ವಿದ್ಯೆಯುಲಿ ಈ ಪ್ರಪಂಚಗಾದು ಈ ಜನ್ಮಗಾದು ಉಪ್ಪುನಾದುಂಡು. ತಮ್ಮ ವಿದ್ಯೆ ಭವಿಷ್ಯಗಾದು ಉಪ್ಪುನಾದುಂಡು ಪನ್ಪುನ ಬುದ್ಧಿಡುಪ್ಪುಡು. ಮನುಷ್ಯರು ಏರ್ನ ಭಕ್ತಿನ ಮಲ್ಪೆರೋ ಅಕಲ್ನ ಚಿತ್ರನು ಜೇಬುಡು ದೀವಣರು ಎಂಚ ಬಾಬಾ ಬ್ರಹ್ಮ ಶಿವಬಾಬನ ಅತನ ಶ್ರೀನಾರಾಯಣ ಚಿತ್ರನು ದೀವಣದಿತ್ತೇರು ಆಂಡ ಎಂಕುಲು ಆ ರೀತಿಯಾಪ ಪನ್ಪನ ತಿಳುವಳಿಕೆಜ್ಜಂಡು ಇತ್ಯಂತ ಎಂಕುಲು ಈ ರೀತಿಯಾಪ ಪನ್ಪನ ಗೊತ್ತುಂಡು. ಬಾಬಾ ಪನ್ಪೆರು ನಿಕುಲು ನರರ್ದು ನಾರಾಯಣಾವಲಿ ಐದವರ ಈ ಚಿತ್ರ ಅಂಚನೆ ಸನ್ಯಾಸನ ಚಿತ್ರ ಜೇಬುಡುಪ್ಪರು. ಮಿತ್ರ ಸಂಬಂಧಿ ಇಂಚಿನಕಲೆಗೂ ಚಿತ್ರದ ಬಗ್ಗೆ ತಿರಿಪವನಿರ್ದವರು ಅಕುಲು ಸಹ ಮಸ್ತ್ ಖುಷಿ ಆಪೆರು. ಅಕಲ್ನ ಪ್ರತಿ ದಯೆ ತೋಜಿಪವಡು ಅಕುಲು ಅರ್ಥ ಮಲ್ತೊನಡು ಅತ್ತಂಡ ಬುಡಡು ಪ್ರತಿಯೊರಿಯಗಲ ತಿರಿಪವನಿ ನಮ್ಮ ಕರ್ತವ್ಯ ಕೆಲಸವಾದುಂಡು. ನಂಕು ಭಗವಂತೆ ರಾಜಯೋಗವನ್ನು ಕಲ್ಪರು ಆರತ್ತಂದ ಬೇತೇರ್ಲ ಲಕ್ಷ್ಮೀನಾರಾಯಣರಾದ ಮಲ್ಪೆರೆ ಸಾಧ್ಯಜ್ಜಿ. ಈ ಚಿತ್ರನು ತೂಂದಿತ್ತಿಲಕನೆ ಕುಶಿತ ನಶೇರುಂಡು ಮನುಷ್ಯರು ನೌಕರಿ ಮಲ್ಪೆರೆ ಪೋಂದುಪ್ಪುನಗ ಸಾದಿಡು ಮಂದಿರನ್ನು ತೂ ಎರಡ ಕೈ ಮುಗಿವಿರು ಅವು ಭಕ್ತಿಯಾದುಂಡು ನಮ್ಮನೆ ಅಕುಲಾದುಲ್ಲ ಪನ್ಪುನ ನಿಕುಲಿಗೆ ಜ್ಞಾನ ಉಂಡು ಎಂಕುಲು ಜಗದಂಬನ ಜೋಕುಲಾದುಲ್ಲ ಜಗದಂಬ ನರರ್ದು ನಾರಾಯಣಾದು ಮಲ್ಪನ ಕರ್ತವ್ಯ ಮಲ್ಪಿರು. ನಿಕುಲು ಸಹ ಮಲ್ತೊಂದಿತ್ತರತ್ತೆ ನಿಕುಲು ಸಹ ಮಾಸ್ಟರ್ ಜಗದಂಬ ಆದುಲ್ಲರತ್ತೆ ತಮ್ಮ ನೆನಪಾರ್ಥ ಮಂದಿರಳ ಉಂಡು ನಿಕುಲಿತ್ತೆ ಚೈತನ್ಯವಾದ ಕುಲ್ದರು ತಿಳುವಳಿಕೆಲ್ಲ ಸ್ಪಷ್ಟವಾದ ಪೋಡು ಐನೆರ್ದವರ ಮನುಷ್ಯರು ತೆರಿಯುನೊಲಿ ಅವು ಜಡ ದಿಲ್ವಾಡ ಮಂದಿರವಾದುಂಡು. ಈ ಬ್ರಹ್ಮಕುಮಾರಿಯರ್ನ ಆಶ್ರಮ ಚೈತನ್ಯ ದಿಲ್ವಾಡ ಮಂದಿರವಾದುಂಡು. ತಿರ್ತಿಡು ತಪಸ್ಸದ ಚಿತ್ರ ಉಂಡು ಮಿತ್ತಿಡು ವೈಕುಂಠ ಮಲ್ತದೇರು ಏತೊಂಜಿ ಎಡ್ಡೆ ಮಂದಿರನು ನಿರ್ಮಾಣ ಮಲ್ತದೇರು ಐದವರ ಈ ಚಿತ್ರನು ಅಂಗಡಿಡ್ಲ ದೀವನೊಲಿ ಐನೆರ್ದವರ ಸ್ಮೃತಿಗೆ ಬರ್ಪುಂಡು ಮನ್ಮನಾಭವ ಅಂಚನೆ ಸ್ವದರ್ಶನ ಚಕ್ರದ ಸ್ಮೃತಿಲ ಬರ್ಪುಂಡು ಶಿವಬಾಬಾ ನಮಕ್ ಓದ ಒಂದುಲ್ಲಿರು ಐದು ಬೊಕ್ಕ ಎಂಕುಲು ಇಂಚಿನ ರಾಜರಾಣಿಯಾಪ ನಿಕುಲೆ ಚಿತ್ರನು ತಯಾರು ಮಲ್ತದು ನಿಕುಲೆನ ಜಾಗೃತ ಮಲ್ತೊನಡಾಪುಂಡು ಎಂಕುಲೆ ಪೂಜಾರಿರ್ದು 21 ಜನ್ಮಗು ಪೂಜ್ಯ ಆದುಲ್ಲ ಚಿತ್ರೊಡ್ದು ನಿಕುಲ್ನ ಸೇವೆಯಾಪುಂಡು ಬೇತಕಲೆಗಳ ತೆರಿಪವನ ಸೇವೆಯಾಪುಂಡು ಇಂಚಿನ ಜೋಕುಲೆರ್ದು ಬಾಬಾ ಸಂತುಷ್ಟ ಆದುಪ್ಪೇರು ಜೋಕುಲು ಅನುಸರಿಸವಜೆರು ಸುಪುತ್ರ ಆದಿಜ್ಜೆರು ಪಂಡಿತ್ತಂಡ ಬಾಬಾಗ ಬೇಜಾರು ಮಲ್ತೊನೆರು ಜೋಕುಲು ತಮ್ಮ ಮಿತ್ತು ಕೃಪಹೀನ ಆದುಪ್ಪೇರು ಪಂಡು ಪನ್ಪೇರು ಬಾಬಾ ಪಂಡಿಲಕ ಮಾರ್ಗದ ಲೆಕ್ಕ ನಡತಂದೆ ಪುಣರ್ದವರ ಪದವಿ ಭ್ರಷ್ಟ ಆದುಪ್ಪುಂಡು ಇಂಚಿನ ಚಿತ್ರೊಡ್ದುಲ ಸಹ ಮಸ್ತ್ ಎಡ್ಡೆ ಸಹಯೋಗ ತಿಕ್ಕೊಂಡು ಇನ್ನೆರ್ದು ಬೇತಕಲಿಗೆ ಮಸ್ತ್ ಎಡ್ಡೆ ತೆರಿಪೋಲಿ ಅವು ಹಠಯೋಗವಾದುಂಡು ಇಂದು ರಾಜಯೋಗವಾದುಂಡು. ಆ ಗುರುಕುಲು ಈ ರಾಜಯೋಗವನ್ನು ಕಲ್ಪೆರೆ ಸಾಧ್ಯ ಇಜ್ಜಿ ಎಂಕುಲು ಬೇಹದ್ದ ಸನ್ಯಾಸಿ ಆದುಲ್ಲ ಸನ್ಯಾಸದ ಅರ್ಥನೇ ಆದುಂಡು ಪಂಚವಿಕಾರದ ಸನ್ಯಾಸ ಮಲ್ಪುನಿ ಅಕುಲು ಕಾಡಿಗೆ ಪೋದು ಪವಿತ್ರ ಆದುಪ್ಪೇರು ಎಂಕುಲು ಗೃಹಸ್ಥ ವ್ಯವಹಾರಡೆಯಿತದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪುವ ಆಯ್ನೆಡ್ದವರ ಈ ಅಲಂಕಾರನು ವಿಷ್ಣುಗೂ ತುಜಿಪೇರು ಎಂಕುಲು ಆ ರೀತಿಯಾಪ ಪಂಡು ತೆರಿಪವನಿಟ್ಟು ಮಸ್ತ್ ಚತುರ ತೆಪ್ಪೊಡು ಬಾಬಲ ಸಹ ಮಸ್ತ್ ಚತುರರಾದುರ್ಲಿರು ನಿಕುಲು ದೈವಿ ಗುಣಕುಲಿನ ಧಾರಣೆ ಮಲ್ಪೊಡು ಮಸ್ತ್ ಮಧುರವಾಯಿನ ಸ್ವಭಾವ ಒಪ್ಪೊಡು ಬಾಬಾ ಸ್ವಭಾವವನ್ನು ತೂದು ಏತು ಪ್ರಿಯವಾದುರ್ಲಿರು ಭಲೆ ಅರೆನ ಕಾಲೆರೆಗುಲ ಕಾಳ ಪಂದು ಪನ್ಪೆರು ಆಂಡ ಆರು ಕಠಿಣವಾದುರ್ಲಿರೆ ಆರಂತು ತೆರಿಪೇರು ಯಾನು ಬತ್ತದು ಮಾತೆರೆನ್ಲ ಲೆತೊಂದು ಪೋಪೆ ಇಂದೆಟ್ಟು ಪೋಡಿನ ಪಾತೆರೆಜ್ಜಿ ನಿಕುಲು ಜೋಕುಲು ಶ್ರೀಮತದ ಲೆಕ್ಕ ಪೂವಾದುಪ್ಪೊಡು ನಿಕುಲು ಮಾತ ಆತ್ಮಲ್ಲ ಪರತು ಶರೀರನು ಮುಕ್ತವಾದು ಮಲ್ತದು ಲೆತೊಂದು ಪೋಪೆ ನಾಟಕದ ಅನುಸಾರ ನಿಕುಲು ಪೋಡೆ ಹಾಕೊಂಡು ಮನಸ್ಸನ್ನು ತಿನ್ರೆ ಬಲ್ಲಿ ಅಂಚಿನ ಕರ್ಮನು ಯಾನು ಕಲ್ಪವೆ ಐದು ಬೊಕ್ಕ ನಿಕುಲ ಮಾತೆರೆಲ್ಲ ಲೆತೊಂದು ಪೋಪೆ ಎಂಚ ಪೋಪೆರು
ಏರು ಮುಲ್ಪೊಪ್ಪೇರು ಪನ್ಪುನೇನು ಪನ್ಪೇರು. ದುಂಬು ಏಪ ಕೈತಲಾದುಪ್ಪುಂಡು ಅಪಗ ಮಾತೆಲ್ಲ ಪನ್ಪೇರು. ಓಡೆ ಮುಟ್ಟ ಜೀವನ ಮಲ್ತೊಂದು ಪೊರೋ ಅಡೆ ಮುಟ್ಟ ಪೊಸ ಪೊಸ ಯುಕ್ತಿಲಿನ ತೆರಿಪಾಂದುಪ್ಪೇರು. ಬಾಬಾ ಆದೇಶಡು ಗಮನ ಇತ್ತಂಡ ಬಾಬಾಗಲ ಖುಷಿ ಆಪುಂಡು ಮಾತೆರೆಗಲ ಸರ್ವಿಸ್ಡ್ ಸಹಯೋಗ ತಿಕ್ಕುಂಡು. ಖುಷಿ ತನ್ನ ಅಶೇರುಂಡು ಬಾಬಾ ಮಸ್ತ್ ಯುಕ್ತಿನಂತೂ ಪನ್ಪೇರು. ಮಲ್ಲ ಚಿತ್ರನು ಸಹ ಮಲ್ತದು ಸೇವಾ ಕೇಂದ್ರಡು ದೀಪರಂದಿತ್ತಂಡ ಮನುಷ್ಯರು ವ್ಯತ್ಯಾಸನು ತೂಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ತಿರುಗದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದೆರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿದ ಕ್ಲಾಸು ಇಂದು ದಿನಾಂಕ ಆದಂಡು 28 ಇಸ್ವಿ 28ನೇ ತಾರೀಕು 3ನೇ ತಿಂಗಳು. ಬಾಬಾ ತೆರಿ ಪದೇರು ಇಂಚಿನ ಪ್ರಾಕ್ಟೀಸ್ ಮಲ್ಪುಲಿ ಮುಲ್ಪ ಮಾತೆಲ್ಲ ತೋಂದಿತ್ತನ್ನಲ್ಲ ಪಾತ್ರನ ಅಭಿನಯ ಮಲ್ತೊಂದಿತ್ತನ್ನಲ್ಲ ಬುದ್ಧಿ ಬಾಬನ ಕಡೆಗೆ ಜೋಡಣೆ ಆದುಪ್ಪಡು. ಈ ಪರತು ಪ್ರಪಂಚ ಸಮಾಪ್ತಿಯ ಒಂದುಂಡು ಪನ್ಪುನ ನಿಖಿಲೆಗೆ ಗೊತ್ತುಂಡು. ಈ ಪ್ರಪಂಚನು ಬುರ್ದು ಎಂಕಲ್ನ ಇಲ್ಲಗ ಪೋಡಾಪುಂಡು. ಈ ವಿಚಾರ ಬೇತೇರ್ನ ಬುದ್ಧಿಡ್ಲ ಉಪ್ಪುಜಿ ಬೇತೇರ್ಲ ಸಹ ಹಿಂದೇನು ತೆರಿಪೋಜರು ಅಕುಲಂತೂ ತೆರಿಯೋನುವೆರು. ಈ ಪ್ರಪಂಚ ಇತ್ತೆ ಮಸ್ತ್ ನಡತೊಂದುಂಡು. ನಿಕುಲು ಜೋಕುಲು ತೆರಿಯೊಂದುಲ್ಲರು. ಎಂಕುಲಿತ್ತ ಎಂಕಲ್ನ ಹೊಸ ಪ್ರಪಂಚಡು ಪೋಂದುಲ್ಲ. ರಾಜಯೋಗನು ಕಲ್ತೊಂದುಲ್ಲ. ಒಂತೆನೆ ಸಮಯಡು ಎಂಕುಲು ಸತ್ಯಯೋಗಿ ಹೊಸ ಪ್ರಪಂಚಡು ಅತ್ತಂಡ ಅಮರಪುರಿಡು ಪೋಂದುಲ್ಲ. ಇತ್ತೆ ನಿಕುಲು ಬದಲಾವೊಂದುಲ್ಲರು. ಅಸುರಿ ಮನುಷ್ಯರೆರ್ದು ಪರಿವರ್ತನೆ ಆದು ದೈವಿ ಮಾನವಾದುಲ್ಲರು. ಬಾಬಾ ಮನುಷ್ಯರೆರ್ದು ದೇವತೆಯಾದು ಮಲ್ತೊಂದುಲ್ಲೇರು. ದೇವತೆಲೆರ್ಡ ದೈವಿ ಗುಣಪ್ಪುಂಡು. ಅಕುಲ್ಲ ಮನುಷ್ಯರೇ ಆದುಲ್ಲೇರು. ಅಂಡ ಅಕಲೆಡ ದೈವಿ ಗುಣ ಉಂಡು. ಮುಲ್ಪದ ಮನುಷ್ಯರಡ ಅಸುರಿ ಗುಣ ಉಂಡು. ನಿಕುಲು ತೆರಿಯೊಂದರು ಈ ಅಸುರಿ ರಾವಣ ರಾಜ್ಯ ಕೂಡ ಉಪ್ಪುಜಿ. ಇತ್ತೆ ಎಂಕುಲು ದೈವಿ ಗುಣಕುಲು ಧಾರಣೆ ಮಲ್ತೊಂದುಲ್ಲ. ನಮ್ಮ ಜನ್ಮ ಜನ್ಮಾಂತರದ ಪಾಪಲು ಸಹ ಯೋಗ ಬಲೊರ್ದು ಭಸ್ಮ ಒಂದುಂಡು ಮಲ್ಪನೋ ಅತ್ತು ಇಜ್ಜೋ ಅವು ಪ್ರತಿಯೊರಿಲ್ಲ ತಮ್ಮ ಗತಿನಂತೂ ತೆರಿಯೊಂದರು. ಪ್ರತಿಯೊರಿಯಗುಲ ಅಕಲ್ನನೆ ದುರ್ಗತಿಡ್ದು ಸದ್ಗತಿಡು ಲೆತ್ತೊಂದು ಬರಡು. ಪಂಡ ಸತ್ಯಗೊಟ್ಟು ಪೋಯರೆಗಾದು ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಸತ್ಯಗೊಟ್ಟು ವಿಶ್ವದ ರಾಜ್ಯಭಾಗ್ಯ ಒಪ್ಪುಂಡು. ಒಂಜೆ ರಾಜ್ಯ ಆಪುಂಡು. ಈ ಲಕ್ಷ್ಮೀನಾರಾಯಣ ವಿಶ್ವದ ಮಹಾರಾಜತ್ತೆ. ಪ್ರಪಂಚದಕಲಿಗೆ ಈ ಪಾತೆರಲು ಗೊತ್ತಿಜ್ಜಿ. ಒನ್ನರ್ದು ಮೊಕಲ್ನ ರಾಜ್ಯ ಶುರುವಾಪುಂಡು. ನಿಕುಲು ತೆರಿಯೊಂದರು ಎಂಕುಲು ಇಂಚ ಪಂಡ ಲಕ್ಷ್ಮೀನಾರಾಯಣ ಒಂದುಲ್ಲ. ಬಾಬಾ ಅರೆಡ್ದಿಲ್ಲ ಜೋಕ್ಲಿನ ಶ್ರೇಷ್ಠಡು ಲೆತ್ತೊಂದು ಪೋಪೇರು. ಆಯ್ನೆಡ್ದವರ ಬಾಬಾ ನಮಸ್ತೆ ಮಲ್ಪೇರು. ಜ್ಞಾನ ಸೂರ್ಯ ಜ್ಞಾನ ಚಂದ್ರಮ ಜ್ಞಾನದ ಅದೃಷ್ಟ ನಕ್ಷತ್ರ ನಿಕುಲು ಅದೃಷ್ಟವಂತರಾದುಲ್ಲರು. ತೆರಿಯೋನರು ಬಾಬಾ ಸಂಪೂರ್ಣವಾದ ಸರಿಯಾದ ಅರ್ಥ ಸಹಿತವಾದ ನಮಸ್ತೆ ಮಲ್ಪೇರು. ಬಾಬಾ ಬತ್ತದು ಸುಖದ ಗಣಿನೇ ಕೊರ್ಪೇರು. ಈ ಜ್ಞಾನ ಸಹ ಮಸ್ತ್ ಅದ್ಭುತವಾದುಂಡು. ನಿಖಲ್ನ ರಾಜಧಾನಿಲ ಸಹ ಅದ್ಭುತವಾದುಂಡು. ನಿಖಲ್ನ ಆತ್ಮಲ ಸಹ ಅದ್ಭುತವಾದುಂಡು. ರಚಯಿತ ಬಕ ರಚನೆದ ಆದಿ ಮಧ್ಯೆ ಅಂತ್ಯದ ಸಂಪೂರ್ಣ ಜ್ಞಾನ ನಿಖಲ್ನ ಬುದ್ಧಿಡುಂಡು. ನಿಖಲಿನ ತನ್ನ ಸಮಾನ ಮಲ್ಪೆರೆಗಾದು ಏತೊಂಜಿ ಪರಿಶ್ರಮ ಮಲ್ಪುಡಾವುಂಡು. ಪ್ರತಿ ಓರಿಯನ್ನಲ ಅದೃಷ್ಟ ಉಂಡು. ಅವು ಕಲ್ಪದ ಸುರುತ್ತ ಲೆಕ್ಕಂತಿನ ಆಂಡಲ ಸಹ ಬಾಬಾ ಪುರುಷಾರ್ಥನು ಮಲ್ಪಾವುದುಲ್ಲೇರು. ಇನ್ನೇನು ಪನ್ರೆಗಾಪುಜಿ ಏರು ಅಷ್ಟರತ್ನ ಆದುಪ್ಪೇರು. ಐನು ತೆರಿಪವನೆರ್ದವರ ಪಾತ್ರನೇ ಮುಕುಲ್ನಾದುಪ್ಪುನತ್ತೆ. ಪಂಡ ತೆರಿಪವನ ಪಾತ್ರನೇ ಇಜ್ಜಂದು ಲೆಕ್ಕ ಆದುಪ್ಪುಂಡು. ದುಂಬು ನಡತೊಂದು ಪೊಯ್ಲೆಕನೆ ನಿಕುಲು ತಮ್ಮ ಪಾತ್ರನು ತೆರಿಯೊಂದು ಬುಡ್ಪರು. ಏರು ಎಂಚಿನ ಪುರುಷಾರ್ಥನು ಮಲ್ಪೇರೋ ಅಂಚಿನ ಭಾಗ್ಯವಂತರಾಪೇರು. ಬಾಬಾ ಮಾರ್ಗೋನು ತೆರಿಪವನಾರಾದುಲ್ಲೇರು. ಐಟಿ ಏರೇತು ನಡಪೇರು ಆತೇ ಮೊಕಲೇನಂತೂ ಸೂಕ್ಷ್ಮತೊಂಡು ತೂವೊಂದುಪ್ಪೇರು. ಪ್ರಜಾಪಿತ ಬ್ರಹ್ಮಲ ಮುಲ್ಪ ಜೊತೆಟ್ಟು ಕುಲ್ದೇರು. ಬ್ರಹ್ಮ ಸೋ ವಿಷ್ಣು ಆಪುನಿ ಸೆಕೆಂಡ್ದ ಕೆಲಸವಾದುಂಡು. ವಿಷ್ಣುರ್ದು ಬ್ರಹ್ಮ ಆಪುನೆಟ್ಟು 5,000 ವರ್ಷಲು ಬತ್ತುಂಡು. ಬುದ್ಧಿಡ್ದು ಆಪುಂಡು ಪಾತೆರಂತೂ ಸರಿಯುಂಡು. ಭಲೆ ತ್ರಿಮೂರ್ತಿನ ಮಲ್ಪೇರು. ಬ್ರಹ್ಮ ವಿಷ್ಣು ಶಂಕರನು ಆಂಡ ಏರ್ಲ ಸಹ ಬೇರೆ ಮೊಕಲಿನ ತಿರಿಯೊಂದಿಜೀರು. ಇತ್ತೆ ನಿಕುಲು ತಿರಿಯೊಂದರು. ನಿಕುಲು ಏತು ಪದಮ ಭಾಗ್ಯಶಾಲಿ ಜೋಕುಲಾದುಲ್ಲರು. ದೇವತೆಲ್ನ ಪಾದುಡು ಪದಮನು ತೊಜ್ಪವರತ್ತೆ. ಪದಮಪತಿ ಪುದರ್ಲ ಪ್ರಸಿದ್ಧ ಉಂಡು. ಪದಮಪತಿಯ ಪುನ್ಲ ಸಹ ಬಡವಿರು ಸಾಧಾರಣೆ ಆಪೇರು. ಕೋಟ್ಯಾಧಿಪತಿಯಂತೂ ಏರ್ಲ ಬರ್ಪುನೆ ಇಜ್ಜಿ. 5-7 ಲಕ್ಷ ಉಪ್ಪುನಕ್ಲುನು ಸಾಧಾರಣರೆಂದು ಪನ್ಪೇರು. ಈ ಸಮಯಡು 210,400,000 ಅಂತೂ ಎಂಚಿನಲ ಇಜ್ಜಿ.
ಪದಮಪತಿಲು ಕೆಲವರುಲ್ಲೆರು ಅವಲ ಒಂಜಿ ಜನ್ಮಗಾದು ಒಂತೆ ಜ್ಞಾನನು ದೆತೊನುವೆರು ತಿರಿಯೊಂದು ಸ್ವಾಹ ಅಂತು ಮಲ್ಪುಜಿರತ್ತೆ ಮಾತೆಲ್ಲ ಸ್ವಾಹ ಮಲ್ಪುನಂಚಿನಕುಲು ಉಲ್ಲೆರು ಅಕುಲು ಸುರೂಕು ಬರ್ಪೆರು ತಕ್ಷಣನೆ ಮಾತಾ ಕಾಸಲ್ನ ಕಾರ್ಯಡು ಉಪಯೋಗ ಮಲ್ಪೆರು ಬಡವೆರ್ನನೆ ಸಫಲ ಆಪುಂಡು ಸಾಹುಕಾರರಿಗೆ ಪನ್ಪೆರು ಇತ್ತೆ ಸರ್ವಿಸ್ ಮಲ್ಪುಲೆ ಈಶ್ವರನ ಸೇವೆಯನ್ನು ಮಲ್ಪೊಡು ಪಂಡಿತ್ತಂಡ ಸೇವಾ ಕೇಂದ್ರ ಓಪನ್ ಮಲ್ಪುಲೆ ಪರಿಶ್ರಮಲ್ಲ ಮಲ್ಪೊಡು ಆಪುಂಡು ದೈವಿ ಗುಣನ ಧಾರಣೆ ಮಲ್ಪುಲೆ ಬಾಬಲ ಸಹ ಬಡವೆರ್ನ ಬಂದು ಲೆಪ್ಪೆರು ಭಾರತನೇ ಈ ಸಮಯಡು ಮಾತೆರ್ದುಲ ಬಡವಾದುಂಡು ಭಾರತುಡೆ ಮಾತೆರ್ದುಲ ಹೆಚ್ಚಿನ ಸಂಖ್ಯೆ ಉಂಡು ದಯಪಂಡ ಸುರುರ್ದು ಬತ್ತಿರತ್ತೆ ಏರು ಸ್ವರ್ಣೆ ಮೈಗೊಡೆತ್ತೇರು ಅಕುಲೆ ಕರ್ಬದ ಇಗೊಟ್ಟು ಬೈತುದೇರು ಸಂಪೂರ್ಣವಾದ ಬಡವರಾದ ಬಿಡ್ತೇರು ಖರ್ಚುನು ಮಲ್ತೊಂದು ಮಾತೆಲ್ಲ ಸಮಾಪ್ತಿ ಮಲ್ತದು ಬಿಡ್ತೇರು ಬಾಬಾ ತೆರಿಪೇರು ಇತ್ತೆ ನಿಕುಲು ಕುಡ ದೇವತೆ ಒಂದುಲ್ಲಾರು ನಿರಾಕಾರ ಪರಮಾತ್ಮ ಅಂತ ಒರಿಯೇ ಅದುಲ್ಲೇರು ಬಲಿಹಾರಿಲ ಸಹ ಒರಿಯನೇ ಆದುಂಡು ಬೇತಕ್ಲೆಗ್ ತೆರಿಪಾಯರೆಗ ನಿಕುಲು ಏತೊಂಜಿ ಪರಿಶ್ರಮ ತೆತೊನರು ಏತೊಂಜಿ ಚಿತ್ರನು ಮಲ್ತೊಂದುಲ್ಲಾರು ದುಂಬು ನಡತೊಂದು ಪೊಯ್ಲೆಕನೆ ಮಸ್ತ್ ಎಡ್ಡೆ ತೆರಿಪೊಂದು ಪೋಪೆರು ಡ್ರಾಮದ ಟಿಕ್ ಟಿಕ್ ನಡತೊಂದುಪ್ಪುಂಡು ಈ ಡ್ರಾಮದ ಟಿಕ್ ಟಿಕ್ ನಿಕುಲು ತೆರಿಯೊಂದರು ಇಡೀ ಪ್ರಪಂಚದ ಪಾತ್ರಲ ಅಕ್ಯುರೇಟ್ ಆದು ಕಲ್ಪಲ ರಿಪೀಟ್ ಆವೊಂದುಪ್ಪುಂಡು ಸೆಕೆಂಡ್ಲ ನಡತೊಂದುಪ್ಪುಂಡು ಬಾಬಾ ಮಾತಾ ಪಾತೆರುಳ್ಳ ತೆರಿಪವೆರು ಆಂಡಲ ಪನ್ಪೆರು ಮನ್ಮನಾಭವ ಬಾಬನು ನೆನಪು ಮಲ್ಪುಲೆ ಕೆಲವರು ನೀರು ಅತ್ತಂಡ ಸೂನು ದಾಂಟೊಂದು ಪೋಪೆರು ಐತ ಲಾಭದಾದ ಇಂದೆರ್ದಾದ ಆತ್ಪುಂಡು ಆಯಸ್ಸು ಹೆಚ್ಚಾಪುಂಡೆ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಗುಡ್ ನೈಟ್ ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ತಮ್ಮ ಸ್ವಭಾವನು ಮಸ್ತು ಮಧುರವಾದ ಮಲ್ತೊನಡಾಪುಂಡು ಸ್ವಯಂನು ಶ್ರೀಮತದ ಲೆಕ್ಕ ಬಾಬನ ಸಮಾನ ಪ್ರಿಯವಾಯಿನ ಪೂವಾದು ಮಲ್ತೊನಡಾಪುಂಡು ರಡ್ಡು ತಮ್ಮ ಮಿತ್ತು ನಿಕುಲೆ ಕೃಪೆ ತೊಜ್ಜಿಪವಡಾಪುಂಡು ಸ್ವಯಂ ಪ್ರತಿ ಎಚ್ಚರವಾದುಪ್ಪುಡು ಗುರಿನ ಎದುರುದಿ ಓಡಾಪುಂಡು ಮಿತ್ರ ಸಂಬಂಧಿಲೆಗಳ ದಯೆ ತೊಜ್ಜಿಪವಡಾಪುಂಡು ವರದಾನ ತೀರ್ಥಸ್ಥಾನದ ಸ್ಮೃತಿತ ಮುಖಾಂತರ ಸರ್ವ ಪ್ರಾಪ್ತಿರ್ದು ಮುಕ್ತ ಪುನಂಚಿನ ಪುಣ್ಯ ಆತ್ಮ ಭವ ಮಧುಬನ ಮಹಾನ್ ತೀರ್ಥವಾದುಂಡು ಭಕ್ತಿ ಮಾರ್ಗುಡು ತೀರ್ಥಸ್ಥಾನಲೆಗು ಪೋಪು ನೆರೆದವರ ಪಾಪ ಕರ್ಮಲು ಭಸ್ಮಾಪುನು ಪಂಡು ತೆರಿಯುನಿರು ಅಂಡ ಇಂದಿತ ಪ್ರಾಕ್ಟಿಕಲ್ ಅನುಭವ ನಿಕುಲು ಜೋಕುಲು ಇತ್ತೆ ಮಲ್ತರು ಈ ಮಹಾನ್ ತೀರ್ಥಸ್ಥಾನಗೂ ಬರ್ಪು ನೆರೆದವರ ಪುಣ್ಯ ಆತ್ಮ ಅದು ಬುಡ್ಪರು ಈ ತೀರ್ಥಸ್ಥಾನದ ಸ್ಮೃತಿ ಮಸ್ತ್ ಸಮಸ್ಯೆರ್ದು ಪಾರು ಮಲ್ಪುಂಡು ಈ ಸ್ಮೃತಿ ಸಹ ಒಂಜಿ ತಾಯ್ತದ ತರಹ ಪಂಡ ಒಂಜಿ ಉರ್ಕುದ ತರಹ ಕೆಲಸ ಮಲ್ಪುಂಡು ಒಬ್ಬುಯೆ ಪಾತೆರುಪ್ಪಡು ಮುಲ್ಪದ ವಾತಾವರಣನು ನೆನಪು ಮಲ್ಪುನೆರ್ದವರ ಸುಖ ಶಾಂತಿದ ಉಯ್ಯಾಲೆಡು ತೂಂಕೊಂದುಪ್ಪರು ಆಯ್ನೆರ್ದವರ ಈ ಧಾರಣೆ ಬರ್ಪುನ್ಲ ಸಹ ಮಸ್ತು ಮಲ್ಲ ಭಾಗ್ಯ ಆದುಂಡು ಸ್ಲೋಗನ್ ತಿರುಗೊಂದು ಯೋಗಿ ಆವೊಂದು ಪೊಡೊಂದಿತ್ತನ್ನ ಜ್ಞಾನ ಬೊಕ್ಕ ಅನುಭವದ ಡಬಲ್ ಅಧಿಕಾರ ಇತ್ತಿನ ಕುಲಾದು ಪೊಡು ಅಚ್ಚ ಓಂ ಶಾಂತಿ.